ಎಂಗಲ ಸಾನ್ ಬಾಬಾಗ್ ಪೇಂಟಿಂಗ್ ಪೂರ ಮಲ್ಪರೆ ಬಾರಿ ಇಷ್ಟ ಇತ್ತೆ. ಪೀಸಿಡ್ ಕುದೊಂದಿರ್ತುಲೆ ಅರೆ ಕೆಲವು ಪೂರ ಯಾನ್ ಮೂಲು ಡ್ರಾಯಿಂಗ್ ಪಾಡ್ದ್ ಕೊರ್ತೆ. ಹಾ. ನಾನು ತಿಮ್ಮತಿಯಾನು, ನಾನು ತಿಮ್ಮತಿಯಾನು. ಕೊಂಚ ಆಸೆ ಇತ್ತು ಗೈಸ್, ಎನ್ನ ಬರ್ತಡೆ ದಾನಿ ಗಾಡಿ ತಿಕ್ಕಿ ಬೊಕ್ಕ ಇಡೀ ಒಂಜಿ ನೈಟ್ ಫುಲ್ ಗಾಡಿ ಗಾಡಿದುಲ ಜಪ್ಪುಗಂದಿತ್ತಾನು. ಬಟ್ ಗಾಡಿ ಬರೋಡ್ ತುಂಬ ಎಂಕ್ಲೆ ಪೂರ ರೇಟ್ಲ ಶುರು ಆತು. ಅದೇ ಒಂಜಿ ಇತ್ತನೆಟ್ರಲ ಒಂಜಿ ಕರೆಕ್ಟ್ ಆದ ಒಂಚೂರು. ಆಕ್ಚುಲಿ ಟೆಸ್ಟ್ ಡ್ರೈವ್ ಪೋನಾಗನೆ ಎಂಗಲ ಟೋರಿಯಾಗಿ ಜರ ಇತ್ತು. ಅಂದಂದೆ. ಹಾಯ್ ಲುಬಿಟ್ family guys, good evening ಮಾತಿರಗ್ಲ. ಇನ್ನಿತ daily routine blog ಮಾತಿರಗ್ಲ welcome. So ಇನ್ನಿತ video ನಾನು ಸ್ಟಾರ್ಟ್ ಮಾಡ್ಬೋದು. ಮುನಿಕೊಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಬೇಡ, ಸಬ್ಸ್ಕ್ರೈಬ್ ಅಂತನ್ಲೆ. ಅಂಚನೆ ನಮ್ಮ ಮಲ್ಪ್ನ ಹೋಮ್ ಪ್ರಾಡಕ್ಟ್ಸ್ ಪುರಾಣಿಗ್ಲೆ ಗೊತ್ತಿಪ್ಪು. ಸೊ ಆಫ್ಟರ್ ಲಾಂಗ್ ಟೈಮ್ ಬೊಕ್ಕ ಕೂಡ ಪನೊಂದುಲ್ಲೆ ಇಂಟ್ರೋಡ್. ನಮ್ಮ ಮಲ್ಪ್ನ ಹೋಮ್ ಪ್ರಾಡಕ್ಟ್ಸ್ ಆಜಿ ತಿಂಗಳದ್ದು ಮಿತ್ ಪತ್ತಿನ ಜೋಕ್ಲೆಗ್ ಸ್ಟಾರ್ಟ್ ಆಪುಂಡು. ರಾಗಿ ಸರಿ ಆವಡ್, ಸೀರಿಯಲ್ಸ್ ಆವಡ್, 1 ವರ್ಷದ ಮಿತ್ತದ ಜೋಕ್ಲೆಗ್ ನಟ್ಸ್ ಪ್ರೋಟೀನ್ ಪೌಡರ್, ಅಂಚನೆ 2 ವರ್ಷದ ಮಿತ್ತದ ಜೋಕ್ಲೆಗ್ ಮಾಮ್ಸ್ is magic mix, ಅಂಚನೆ ನ್ಯೂಟ್ರಿ ಮಿಕ್ಸ್, ಈ ಐನ್ ಪ್ರಾಡಕ್ಟ್ ಉಂಡು ಬೇಬಿ ರಿಲೇಟೆಡ್ ಫುಡ್ಸ್. ಅಂಚನೆ ಹೆಲ್ದಿ ಲಡ್ಡೂಸ್ ಉಂಡು, ಡ್ರೈ ಫ್ರೂಟ್ಸ್ ಲಡ್ಡು, is laddu, ರಾಗಿ ಲಡ್ಡು ಉಂಡು. ಅಂಚನೆ ಮಾತ ಟೈಪ್ ದ ಮಸಾಲಾ ಪೌಡರ್ಸ್ ಲಾ ಅವೈಲೇಬಲ್ ಉಂಡು. ಫಿಶ್ ಫ್ರೈ ಆವಡ್, ಚಿಕನ್ ಸುಕ್ಕ, ವೆಜ್ ಸಾಂಬಾರ್, ಎಗ್ ಮಸಾಲ, ಸೊ ಇಂಚಿನ ಮಾತ ಟೈಪ್ ದ ಪ್ರಾಡಕ್ಟ್ಸ್ ಉಂಡು. ಸೊ ಈ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಸ್ಕ್ರೀನ್ ನಂಬರ್ ಪಾಡೊಂದು ಲೈಕ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ, ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಈತನ್ ಮನಂದು ಇಂಥ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್. ರಜರ ಪಾತಿರ್ಗ, ರಜರ ಪಾರ್ಟಿ ಉಂಡು. ರಜರ ಗಾಡಿದ ಗಾಡಿದ ಪಾರ್ಟಿ ಆರ್ ಪ್ಯಾರಲ್ಲ ಅಲ್ಲಿ ಮಾಡುವೀರ್. ಪ್ಯಾರಲ್ ಎತ್ತು ಮಾರೆ. ಬಕ್ಕ. Sunscreen, sunscreen. Sunscreen. ಮೋನೆ ಬಯ್ಯಾನಗ ಪೊತ್ತು ದೇವಿ ಬೋಪುಂಡು. ಅದೇ. ಅಂಚ ಪಂದೇರು ಅಂಚೆ ಅಂಚೆ ಪಾಡ್ನು ಪೊಕ್ಕದೆ. ಅದೇ. ಎಂಕ್ ದಾದ ಗೊತ್ತಾಗುದು. ಅಂದಾಂಡ. ಯಾರನ್ನ ಪಂಡ ಒರಿಜಿನಲ್ ಕಲರ್. ಯಾನ್ ಫುಲ್ ಬ್ಲ್ಯಾಕ್ ಡುಲ್ಲೆ. ನನ ಸೂರ್ಯಗ್ಲ ಒತ್ತ ಕಲರ್ ಚೇಂಜ್ ಮಲ್ಪರೆ ಬಂಗ ಆಪುಣ. ಪ್ಯಾಷನ್ಸ್. ಅಂಚ ಎಂಕಲ ಗಾಡಿ ಬತ್ತದ ಮಸ್ತ್ ದಿನ ಅಂಡ್ ಒಂಜಿ ವಾರ ಅಂಡೆ. ಲಾಸ್ಟ್ ಸಂಡೆ ಬೈದಿನ. ತ್ರೀಗ. ಹಾ, ಇನಿ ಎತ್ 7, 8, ಸೆವೆನಾ? ಹಾ, ಒಂದು ಮಾರೆ. ಅವೇ ಇನಿ ಪಾರ್ಟಿ ಇಜ್ಜ ನಂಗೆ. ಪಾರ್ಟಿ ಕೊರ್ಪುಜರ್. ಗಾಡಿನ ಕ್ಲೀನ್ ಮನ್ಪುಡು ಇತ್ತೆ. ಮಧ್ಯಾಹ್ನ ಬೊಕ್ಕ ಪಂದ ಅಂಡ್ ಆಲ್ರೆಡಿ ಕೊಡೆ ಪೋತುನ ತೇ ಬೇಗ ಕ್ಲೀನ್ ಮನ್ಪುಗ ಇನಿ ಉಲಾಯಿ ಅತ್ತೆ. ವಯಸ್ಸೊಂದಿನ. ಗಾಡಿ ಬರೋಣ ವಯಸ್ಸು ಆಪುಂಡು. ತಿಕ್ಕನಟ್ಟ ಮಾತ್ರ ಇರ್ಲ ಇರ್ನ ಇರ್ನ ಡೈಲಾಗ್ ತಿಕ್ಕಿನಟ್ಟ ಮಾತ್ರ. ಹಾ, ಮೀನ್ ಗಾಲ ಬೂರ್ನಟ. ಅದೇ ಶೇ ಶೇ ಶೇ. ಎಂಗಲ್ಲ ಸಾನ್ ಬಾಬಾ ಜೈದೇರು ಅರ್ನ ಶೀತಪುರ ನಲ್ಲ ಸಮಾಧಿ ಇದ ಕೂಡ ಕಫಪುರ ಸ್ಟಾರ್ಟ್ ಆತನೆ. ಸೊ ಮದ್ದು ಕೊಂಡು ಜೈದೇರು ಪಾತೆರ್ನಲ್ಲ ಕೇನು ಜರೇಗ ಅತ್ತು ಗಟ್ಟಿ ನಿದ್ರೆ ಬೈದೇನೆ ಗೈಸ್. ಜೋರು ಸೆಕೆ ಒಂದುಂಡು. ಉಲಾಯ್ದ ಏಸಿದ್ದೆ ಅಂಚ ಗಾಡಿ ಬತ್ತಂತ ಏಸಿದ್ದೆ ತನ್ಗ ಅಂದ್ ಬತ್ತೀನಿ. ಎಂಕುಲು ರಾಜರ್ ದಾದನ ಬತ್ತು ಕುಲಿ ಬೆಟ್ಟಿಗೆ ಅವು ಅವು ದಾದನ ಒಂದು ದಾದನ ಬರ ಬಂದು ಕೊರೊಂದುಲ್ಲೇರು ದಾದ ರಾಜರೇ ಪಲ್ಲೆ. ಲಜ್ಜಿ ಜಾಲಿ. ಜಾಲಿ. ಹ್ಮ್ ಹ್ಮ್ ಹೌದದ ಸುಯ್ಯ. ಚಲ. ಎಂಕೊಂಜಿ ಆಸೆ ಇತ್ತು ಗೈಸ್, ಎನ್ನ ಬರ್ತಡೆ ದಾನಿ ಗಾಡಿ ತಿಕ್ಕಿ ಬೊಕ್ಕ ಇಡೀ ಒಂಜಿ ನೈಟ್ ಫುಲ್ ಗಾಡಿ ಗಾಡಿದುಲ ಜಪ್ಪುಗಂದಿತ್ತಾನು. ಬಟ್ ಗಾಡಿ ಬರೋಡ್ ತುಂಬ ಎಂಕ್ಲೆ ಪೂರ ರೇಟ್ಲ ಶುರು ಆತು. ಅದೇ ಒಂಜಿ ಇತ್ತನೆಟ್ರಲ ಒಂಜಿ ಕರೆಕ್ಟ್ ಆದ ಒಂಚೂರು. ಆಕ್ಚುಲಿ ಟೆಸ್ಟ್ ಡ್ರೈವ್ ಪೋನಾಗನೆ ಎಂಗಲ ಟೋರಿಯಾಗಿ ಜರ ಇತ್ತು. ಅಂದಂದು. ಐಡ್ದೊಕ್ಕ ಅವು ಎಂಕ್ ಬರ್ತದೆ ಎಸಿ ಕುಂದು. ಬೊಕ್ಕ ಅದಕ್ಕೆ ಮೇರೆ ಬರ್ತದೆ, ಅದಕ್ಕೆ ಬಾಲೆ ಬರ್ತದೆ. ಶಾನುಗು ಶಾನುಗು ಇತ್ತದ ಜ್ವರ ಎಂಚ ಬಂಡ, ಫಸ್ಟ್ ಜ್ವರ ಬರ್ಪಿನಿ, ಬೊಕ್ಕ ಕಫ ಪೂರ ಸ್ಟಾರ್ಟ್ ಆಪಿನಿ. ಇತ್ತೆ ಜ್ವರ ಕಮ್ಮಿ ಆತನಲ್ಲ, ಇತ್ತೆ ಕಫ ಉಂಡು. ಶೀತ ಪೂರ ಬರೋದುಂಡು, ತೆಮ್ಮ ಪೂರ ಸ್ಟಾರ್ಟ್ ಆತಂಡೆ. ಸೊ ದಾದ ಅಂದೆ ಗೊತ್ತಾಗ ಅದರೆ ಅಡೆಗೆ ಎಂಡ ಆಪುಂಡು ಎಂಚ. ಹ್ಮ್ ಓಕೆ ರಾಜರ್ ಗಂಟೆ ತೂಪಿ. ಗಂಟೆ ತೂಪಿನಿ ಯಾನು. ಇರೇ ದಾನೆ. ಎಂಚ. ಕೀ ಮೂಲ್ದಿಯ. ಕೋಲ್ ಅಲ್ಪ ದಿಯರನ ದೀಲು ಅಲ್ಲ ದಿಯಾಡ. ನಾನು ಎಂಕಲಿಗೆ ಒಂಜಿ ಪ್ಲಾನ್ ಉಂಡು. ನಮ್ಮ ಗಾಡಿಲ ಬತ್ತನೆ ಒಂಜಿ ಪಿದೈ ಪೋಪಿನ ಪೂರ ತೂಕ ಸದ್ಯ ಗತಿ. ಒಂಚಿ ಪೂರ ಪೋಪಿನ ತೂಕ ವೆಹಿಕಲ್ ಯಾನು ಫ್ರೀ. ಅಂದ್ ರಾಜರ್ ಫ್ರೀ ಇಚ್ಚೇರು. ಸಂಡೇ ಸ್ಯಾಟರ್ಡೇನೆ ಉಪ್ಪುನ ಎಂಕಲೆ ಪೋರೆ. ವೀಕೆಂಡ್ ಯಾನು ಇಂಚ ಫ್ರೀ ಮಲ್ಪುವೆ. ಬಸ್ ಇಡೀ ಬೇಲೆಗೆ ಪೋಂಡ ಆಯ್ತು ಅಂತ ಎಂಜಾಯ್ ಎಲ್ಲ ಮಲ್ಪು. ಅವು ಅಂದಿದ್ದಲ್ಲ ಅಂಚ ಜೈ. ಬೇಲೆ ಆವೊಂದು ಇಪ್ಪುಂಡು, ಒಂದು ಸೈಡ್ ಬೇಲೆ ಆವೊಂದು ಇಪ್ಪುಂಡು. ನಮ್ಮ ಇನಿ ಮಾಮ್ಸ್ ಕಿಚನ್ ಬೇಬಿ ಸೀರಿಯಲ್ಸ್ ಆವೊಂದುಂಡುತ್ತಲೆ. ನಾನು ಚಪ್ಪೆ ದೀತೆ ಇತ್ತೆ ಫ್ರೈ ಮಂತಿನ ಹತ್ರ. ಸೊ ಚಪ್ಪೆ ದೀತೇರು. ಮಾತ ಪ್ರಾಡಕ್ಟ್ಸ್ ಎಲ್ಲ ರೆಡಿ ಉಂಡು ಮುಲ್ತುಲೆ. ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಒಂಜಿ ನಾನು ಒಂಜಿ ರೆಡಿ ಆವಡಾತೆ. ಬೊಕ್ಕದ ರಾಗಿ ಸರಿ, ನ್ಯೂಟ್ರಿ ಮಿಕ್ಸ್, ಅಂಚಿನ ಅಂಚಿ ಸಿರ್ಲಾಕ್ ಪೂರ. ಪೂರೆಲ್ಲ ರೆಡಿ ಉಂಡು. ಸೊ ಬೋಡಿ ತಂಡ ಬೈ ಮನ್ಪೊಲಿ ನಿಕ್ಲೆಗ್. ನಮಕಿರಿ ಸ್ಪೆಷಲ್ ಒಂತೆ ಗುಜ್ಜೆಲ್ಲ ಕಡ್ಲೆಲ್ಲ ಉಂಡು, ತೂವೊಂದು ಪಾರೆ. ಅಂಚನೆ ಮೂಲು ಲಕ್ಕಂಡದ ಉಪ್ಪು ಕರಿ ಉಂಡು, ಅಂಚನೆ ಅಂಚೂರು ಸಾಂಬಾರ್ಲ ಉಂಡು ಮೂಲು. ಸೊ ಈತುಂಡು ಮಧ್ಯಾಹ್ನ ತಕ್ಕ. ನನ್ನ ಬೈಯಾಗ ತೂವೋಡು, ಬೈಯದ ದಂಡಲ ಪ್ರಿಪೇರ್ ಮನ್ಪೊಡು. ಬೊಕ ರಾಜರಡ ಪಾರ್ಟಿ ಕೇಂಡೆ. ಸೊ ರಾಜರ ಪಾರ್ಟಿ ಕೊರಿಯರಡ ಪಾರ್ಟಿ ಅಂಚ ಎಂಗಲ್ನ ಸಾಂಬಾಬಲ್ಲ ಲಕ್ಕದಿಜ್ಜೆ. ಲಕ್ಕುನ ಟೆಂಕ್ ಬೇತ್ ದಾಲ್ ಮಲ್ ಬರ್ಲಿ ಜಿತ್ತ ಒಂಜಿ ರೀಲ್ಸ್ ಲ ಮಲ್ಪೊಡು ಮಧ್ಯಾಹ್ನ. ಬೊಕ್ಕ ತುಕ ಸಾನ್ವಿ ಲಕ್ಕಡೆ, ಬೊಕ್ಕ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಗೆಸ್ತುಲ ಎಂಗಲ ಸಾನ್ ಬಾಬಾ ಇತ್ತೆಲ್ಲ ಕೀರ್ ಜಸ್ಟ್ ಲಕ್ಕದು ಒಣ ಸಾದ್ ಬರ ಬತ್ತೀರ. ಹೌದಾದ ವಿಕ್ಟ್ರಿ ವಿಕ್ಟ್ರಿಯಾ? ಎಂಗಲ ಸಾನ್ ಬಾಬಾಗ ಟೆಂಟ್ ಹೌಸ್ ಬೋರ್ಡ್ಗೆ. ಸೊ ಸಾನ್ವಿನ ಟೆಂಟ್ ಹೌಸ್ ತುಲಿ ರೆಡಿ ಆತನ. ಸಾನ್ವಿ, ಗೈಸ್ ನಕ್ಲು ಟೆಂಟ್ ಹೌಸ್ ತೋಜಲಿ ಇರ್ನ. ಏ ಹಾಯ್ ಮಪ್ಲೆ. ಹಾ, ಇರ ಶೀತ ಉಲ್ಲಾಂಡ್ ಬಾಬುಗು ಶೀತ ಹೋಯ್ತೆ ಬನ್ನಿ. ಹೌದಾದಿ ಹೌದಾದಿ. ರಾನು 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 ಬೊಂಬೈ ಕಿ ರಾನು, ರಾನು ಬೊಂಬೈ ಕಿ ರಾನು, ರಾನು ಬೊಂಬೈ ಕಿ ರಾನು, ರಾನು ಬೊಂಬೈ ಕಿ ರಾನು. ಎಂಚ ಎಂಚ ಅಮ್ಮ ಎಂಚ ಮಪ್ಪನ್ ಕನ್ನಡದ ರಾನು ರಾನು ಡ್ಯಾನ್ಸ್ ಎಂಚ ಕೈ ರಾನು ರಾನು ಇರ್ಲ ಮಧ್ಯಾಹ್ನಗೆ. ತೆಲಂಗಾಣ ಸಾನ್ ಬಾಬದ ಒಂಜಿ ಟೆಂಟ್ ಹೌಸ್ ತುಲೆ ನಮ್ಮ ಒಂದು ಪೂರ ಗಾಡಿ ಪೂರ ಮಲ್ತೀತೇರು. ಗಾಡಿಯ ಸಾನ್ವೀರ್ ನಾವು ಒಂದು ಪಕ್ಕ ಒಂದು ಟೆಂಟ್ ಇಂಚ ಪಾಡರೆ ಮಂದಿರ ಇಂಚ ಟೆಂಟ್ ಪಾಡ್ದು ಇಂಚ ಜಪ್ಪುನ್ ಸಾನ್ವಿ ಅತ. ಸಾನ್ವಿ ಇಂಚ ಜಪ್ಪುನ್. ಕುಕ್ಕು ಸಾನ್ವಿ ಕುಕ್ಕು ಚೋಚಿನೆ. ಹಾ, ಚೋಚಿ ಬಂಬ ಚೋಚಿಲೆ. Good night, good night. Yes, good night guys. ಎಂಗಲ San ಬಾಬಾಗ್ painting ಪೂರ ಮಲ್ಪರೆ ಬಾರಿ ಇಷ್ಟ ಐತೆ. ಪೀಸ್ ಇದೆ ಕುದೊಂದಿರ್ತಲ್ಲ ಅರೆ. ಕೆಲವು ಪೂರ ಯಾರನ್ನ ಮೂಲ ಡ್ರಾಯಿಂಗ್ ಪಾಡ್ದು ಕೊಡ್ತೆ. ಸೊ ಅವೇನು ಮೌಸ್ಡ್ ಅರೆಗೆ ಒಂಚೂರು ಪ್ರಾಕ್ಟೀಸ್ ಆಪಿಲ್ಲಕ್ಕ ಮೌಸನು. ಮೌಸ್ ವಾ ಮೌಸ್ ಓಲ್ ದೀತೀನಿ ಅವು ಕೀಬೋರ್ಡ್ ದೀತೀನಿ. ಕೀಬೋರ್ಡ್ ಇಡ್ತಿದ್ದಿಲ್ಲ ಬಾಬಾ, ಮೌಸ್ ತೆತ್ತಿಲ್ಲ. ಎಸ್, ಹೌದಾದೆ ಹೌದಾದೆ. ಬನ್ನಿ, ಒಂದು ದಾದಿ ಕೀಬೋರ್ಡ್. Keyboard. ಒಂದು ದಾದೆ. Keyboard. ಹಾ, ಬಗ mouse. Mouse. One mouse, mouse, one mouse, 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 one mouse, ಒಂದು ಮೌಸ್. Mouse. S, ಆ ಮೌಸ್ ಒಂದು ದಾದೆ ಒಂದು. Tinkle. Tinkle ಬಕಂದು ಒಂದು. Adi. ಅಬ್ಬಾ, ಶೇರ್ ಎಲ್ಲಿ ಅಂಡಿಯ ಬಾಬಾ. ಶೇ ಶೇ ಶೇ. ಸನ್ವಿ, ಒಂದು ದಾದಿ ಸನ್ವಿಂದು. ಓ ಓ ಓ ಓ. ಒಂದು ದಾದಿ ಸಾನು ಒಂದು ಆಟ. ಏ ನಮ್ಮ ಇಲ್ಲಿ ಕಟ್ಟಗನೆ ವಾ ಒಂದು ಏರು ಬಾಬು. Baba. ಏರು ಬಾಬು ಇರ್ಲ ಪೀಸಿರಿ ಒತ್ತುವರ ಕೇಶಮಪ್ಪುವರ. ಜೈ ಪದ್ಯ ಬಂದೆಗೆ ನೆಟ್ ಮೈಕಡ್ ಮೈಕಡ್ ಪದ್ಯ ಬಂದೆ. Say Ranu ಪದ್ಯ ಬಂದೆ ರಾನು. ಹಾ. Janu Timatianu. Janu Timatianu. Ranu Ranu Bombay ಕಿರಾನ್. ಎಂಗೆಲ್ಲ ಸಣ್ಣ ಬಾಬದ ಫುಲ್ ಲಿರಿಕ್ಸ್ ಚೇಂಜ್ ಏನ್ ಚೇಂಜ್ ಸನ್ನಿ. Janu Bombay. Ranu Ranu Bombay ಕಿರಾನು. Janu Bombay. It's Shandila. ಹಾ, ಶಾಂಗ್ the ಇರುತ್ತೆ. ಶಾಂಗ್ ಪನ್ನರೆ, ಶಾಂಗ್ ಪನ್ನರೆ it. It's Song Panda. ಹಾ, ಪನ್ನರೆ. Panda. ನೀರು ಡ್ರಾಯಿಂಗ್ ಮಲ್ಪಲೆ, ಡ್ರಾಯಿಂಗ್ ಸಣ್ಣ ಡ್ರಾಯಿಂಗ್ ಮಲ್ಪಲೆ. ಎಸ್ ಭಯ ಒಂಬತ್ತಂಡು ರಾಜರ್ನಲ್ಲ ಎನ್ನಲ್ಲ ಒಂಜಿ ಜರ್ನಿ ಸ್ಟಾರ್ಟ್ ಆಡಿತ್ತೆ. ಒಂಜಿ ಪಾರ್ಸಲ್ ಕೊರ್ರೆತ್ತೆ ನಂಚೆ ಕೆಲವು ಸಾಮಾನು ಪೂರ ಬೋಡು ನಮಗೆ ಎಲ್ಲ ಈ ಮರ್ದು ಪೂರ ಬೈದನ್ ಕೆಲವು ಆರ್ಡ್ರ್. ಯಾನಕ್ಕೆ ಅಂದು. ರಾಜರ್ ಬರ್ರೆ ಬಂದರೆ ಬತ್ತಿ ಅಂಚ ಪೋಯಿ ಮನಾರ ಮೆತ್ತೆ ಪೂರ ಅವರುಂಡು. ಅದಕ್ಕೋಸ್ಕರ ಸಾಮಾನು ಜೂಲ ಅದೊಂದು ಗೈಸ್ ಅಂಡ್ ಸಾಮಾನು ಪೂರ ತೊಂದಾಂಡ್, ಪಾರ್ಸಲ್ ಪೂರ ಕೊರ್ದಾಂಡ್. ಚಲೋ, ರಾಜರ್ ಹೆಲ್ಮೆಟ್ ಪತ್ತೊಂದು ತೊಂದೇರು ಗೋಂಡ್ ಪೋಯಾತೆ. ಮೂಲ ತೂವೊಂದು ಪರ ನ್ಯೂಟ್ರಿಮಿಕ್ಸ್, ಸಿರಿಧಾನ್ಯ ನ್ಯೂಟ್ರಿಮಿಕ್ಸ್ ಮೂಲ ಪ್ರೈಮ್ ಅಂತ ಒಂದಿಲ್ಲೇರು. ಸೊ ಮಾತ್ರ ಇಂಗ್ರೀಡಿಯೆಂಟ್ಸ್ ನಮಗೆ ತೋಜಾರೆ ಏನಿತ್ತೆ. ಆಲ್ರೆಡಿ ಕೆಲವು ಪೂರ ಪ್ರೈಮ್ ಅಂತ ಆತಂಡು. ಸೊ ತುಲೆ ಈ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ಗೆ ನಮ್ಮ ಪಾಡುನ ಐಟಮ್ಸ್ ಮೂಲು ಪೂರ ತೋಜಾವೊಂದುಲ್ಲೆರ್. 24 ಬಗೆದ ಐಟಮ್ಸ್ ನಮ್ಮ ಪಾಡುವ. ಒಂದು ಜೋಕ್ಲೆಗ್ ಬುದ್ಧಿ ಶಕ್ತಿಗ್ಲ ಎಡ್ಡೆ, ವೆಯ್ಟ್ ಗೇನ್ಗ್ಲ ಎಡ್ಡೆ. ಸೊ ಮಸ್ತ್ ಹೆಲ್ದಿ. 2 ವರ್ಷದ ಮಿತ್ತದ ಜೋಕ್ಲೆಗ್ ಒಂದು ಸ್ಟಾರ್ಟ್ ಆಪುಂಡು. 6 ವರ್ಷದ ಜೋಕ್ಲೆ ಮುಟ್ಟ, 6 ವರ್ಷ ಮಿತ್ತದ ಜೋಕ್ಲೆ ಮುಟ್ಲ ಕೊರೊಲಿ. ಅಂಚನೆ ಒಂಜಿ ಅರ್ಜೆಂಟ್ ಬೆಳ್ಳುಳ್ಳಿ ಮರ್ದಲ ಬತ್ತಂಡು. ಬೆಳ್ಳುಳ್ಳಿದ ಚೂಲಿಲ್ನ ಪೂರ ಮೂಲು ದೆತ್ತೊಂದುಲ್ಲೆರ್. ಮಾತ ಪ್ರೆಗ್ನೆನ್ಸಿ ಮೆಡಿಸಿನ್ಲ ನಮ್ಮ ಮೂಲು ಮಲ್ತ್ ಕೊರ್ಪ. ಸೊ ಇಂತ ವ್ಲಾಗ್ ಈತೆ ಗೈಸ್. ಇನ್ನತ ನಮ್ಮ ಲಕ್ಕಿ ಕಮೆಂಟ್ ಕುಡ್ಲ ಬಿರ್ವಾಸ್ ಮೇರ್ ಪಾಡ್ದೆರ್. ಟೂ ವೀಲರ್ ರಡ್ಡ್ ಜನ ಪೋಪಿನ ಹಿಡಿದು ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಪೋಪುನ ಮಸ್ತ್ ಖುಷಿ ಆತೆ. ಈರ್ ಪನ್ಯ ಪಾತೆರ ಕರೆಕ್ಟ್. ನಮ್ಮ ಫುಲ್ ಫ್ಯಾಮಿಲಿ ಪೋಪಿನ ಒಂಜಿ ಮಸ್ತ್ ಖುಷಿ. ಸೊ thank you comment ಪಾಡ್ನೆಕ್. ನಾನು ನೆಕ್ಸ್ಟ್ ವ್ಲಾಗ್ ಡೇರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಡು ಕಾದಾನೆ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್.